ಸೊ ಇತ್ತೆ ನಮ್ಮ ಆಂಜನೇಯ ಟೆಂಪಲ್ ಪೋವೊಂದುಲ್ಲ. ಮನುಷ್ಯರೆಗುಲು ಕೋಪಗೆ ಪೋತೆ ತ್ರಿಷಾ. Orange, 딸리면서 딸리면서. Good evening ಮಾತೆರೆಗಿಲ. ಇನಿ ನಮ್ಮ ದೇವಸ್ಥಾನ ಪೋವೊಂದುಲ್ಲ. ಓ ಟೆಂಪಲ್ ಸೀಕಕ್ಕ? ಆಂಜನೇಯ ಟೆಂಪಲ್ ಪೋವೊಂದುಲ್ಲ. ಬಾಲೆನ್ ಲೆಸೊಂದು ಪೋವೊಂದುಲ್ಲ ನಮ್ಮ. ಒಂದು ಸೆಕೆಂಡ್ ಟೈಮ್ ಬಾಲೆನ್ ಲೆಸೊಂದು ಪೋಪಿನಿ. ಮುಲ್ ಪೋವೊಂದುಲ್ಲ ನಮ್ಮ ಬಾಲೆನ್ ಲೆಸೊಂದು. ಹಿರೆಂದಾಯ್ಕೆ ಬುಡೋಡು ಹಿರೆಲ್ಲ ತೋಪವೆ ಅರ್ಲ ಪೋಯೇರು. ಸೊ ಇತ್ತೆ ನಮ್ಮ ಆಂಜನೇಯ ಟೆಂಪಲ್ ಪೋವೊಂದುಲ್ಲ. ಸೊ ಅಂಚದ ಪಿದಡ್ದ ಬೊಕ್ಕ ಎಂಕಲೆ ರಾತ್ರಿ ಉಂಡತ್ತೆ, ಒಂಜಿ ಫಂಕ್ಷನ್ ಪೋರೆ ಉಂಡು. ಅವು ಫಂಕ್ಷನ್ಗೆ ನಮ್ಮ ಡೌಟ್ ಪೋಪಿನಿ ಇಜಿನ ಒಂದು ವಿಡಿಯೋ ಕಂಟಿನ್ಯೂ ಆಪುಂಡು. ಎಲ್ಲೆ ನಮ್ಮ ಕಣ್ ಎಲ್ಲೆ ಒಂಜಿ ನಮ್ಮ ಮಲ್ಪುವ, ನಿಗುಲ ಅವೆನ್ ತೂಲೆ. ಅವು ಕಂಟಿನ್ಯೂ ಆವೊಂದು ಪೋಪುಂಡು. ಇನಿ ಅರ ಆ್ಯನಿವರ್ಸರಿ ಅತೆ. ಅಂಚ ಅಂಚಾದ್ ನಮ್ಮ ಅವೇನು ಆ್ಯನಿವರ್ಸರಿ ಫೆಷಲ್ ಇನಿ ಈ ಇನಿ ಆ್ಯನಿವರ್ಸರಿ ಫೆಷಲ್ ಅತೆ. ಅವೇನು ನಮ್ಮ ಎಲ್ಲ ಫೆಷಲ್ ಮಲ್ಪ ದಾಯ ಪಂಡ ನಮ್ಮ ಹೀರೋಯಿನಿ ತಿನ್ಪುಜೇರು. ಅಂಚಾದೆ ಬೇತದ ಹಾಲತ್. ನಮ್ಮ ಆಂಜನೇಯ ಟೆಂಪಲ್ ಬರ್ತಾ ತುಲೆ. ಟೆಂಪಲ್ದ ಪೋರೆಗ್ ನಮ್ಮ ರೂಟು ತುಲೆ. ಒಂದು ಮುಲ್ ಜಾಮೂನ್ ಪೂರ ಉಂಡು. ಜಾಮೂನ್ ಹತ್ತು ಮರತಿ. ಜಾಮ್ ಎಂಕ್ ನಿಗುಲು ಬಾಯ್ ಮಿಸ್ಟೇಕ್ ದಪ್ಪಾಂಡಿಂದಾಲ ಮಲ್ಪೊಚಿ. ಈತೆ ನಮ್ಮ ಆಂಜನೇಯ ಟೆಂಪಲ್ ಬತ್ತ, ಓಕೆನಾ? ರಾಮಗೆ ಶಿಲ್ಪಕ್ಕನೊಂಜಿ ಪಾಡ್ಗ. ಅಲ್ಲಿಗೆ ಎಂಟ್ರೆನ್ಸ್ಗೆ ನಾ ಇಲ್ಲಿ ಬೈದ ಗೊತ್ತುಂಡೆ. ಮುಲ್ಲು ದೇವಸ್ಥಾನಡ್ ಪುಚ್ಚದ ಕಿನ್ನಿಲುಲ್ಲ. ಮೆತ್ತೆ ಆಂಜನೇಯ ಟೆಂಪಲ್ ಬತ್ತ. ಇತ್ತೆ ಇತ್ತೆ ಆನ್ ಆಂಜನೇಯ ಟೆಂಪಲ್ ಉಲ್ಲೆ. ದೇವೆರೆ ಸುತ್ತು ಪಾಡೊಂದುಲ್ಲೆ. ನಿಗಲೆಗ್ ಯಾನ್ ಬೊಕ್ಕ ವೀಡಿಯೋ ಮಲ್ಪೆ. ದಾಯೆ ಪಂಡ ದೇವೆರೆಗ್ ನಮ್ಮ ಮೊಬೈಲ್ ಪತ್ತೊಂಡ್ರೆ ಬಲ್ಲಿ, ನಮ್ಮ ವಿಶ್ ಕೇನೊಡು ದೇವೆರೆಡ, ಆ ವಿಶ್ ಆಪುಂಡು. ಸೊ ಅಂಚಾದ್ ನಮ್ಮ ಮೊಬೈಲ್ ಪತ್ತೊಂಡ್ರೆ ಬಲ್ಲಿ. ಯಾನ್ ಪಿದೈ ಪೋನ 5 ನಿಮಿಷ ಬುಡ್ದು ನಿಗಲೆ ವೀಡಿಯೋ ಮಲ್ಪೆ. ದೋಜಲುಲ್ಲ ಮುಲ್ಪ. ಯಾನ್ ನಿಗಲೆ ಪಂಡೆ ದೇವೆರೆ ವಿಶ್ ಕೇನೊಡು, 5 ನಿಮಿಷ ಬುಡ್ದು ವೀಡಿಯೋ ಮಲ್ಪುಗ ಇಂದ್. ಸೊ ಅವು ಎಂಕ್ ಮಲ್ಪುಗ ಇನ್ನಾಂಡ್ ಅಂಚಾದ್ ಮಲ್ತೆ. ದಾನ ಮಲ್ಪುಜಿ, ಓಕೆ? ನನ ಬುಡ್ 5 ಮಿನಿಟ್ಸ್ ಬುಡ್ದೆ ಮಲ್ಪುವ, ಗ್ಯಾರಂಟಿ. ಐಟ್ ಒಂಜಿ ಯಕ್ಷಗಾನದ ಉಂದು ಕುಲ್ದುಂಡು. ಐಟ್ ಒಂಜಿ ಯಕ್ಷಗಾನದ ಕುಲ್ದುಂಡು ತೂಲೆ. ತುಲೆ, ಯಕ್ಷಗಾನದ ಉಂದೆ ಕುಲ್ದಿನಿ, ಓಕೆನೆ? ಯಕ್ಷಗಾನದುಂಡು ತೂಲೆ. ಉಂತೊಂದಿ ಲಕ್ಕನೆ ಆಪುಂಡು ಅತ್ತೆ. ಅವೆ ನಿಗಲೆ ತೋಪಾಯತೆ, ಅವು ಸಮಾಧಿ ದೇವೆರ್ಗೆ. ಎಂಕ್ ದಾದ ಪಂದ್ ಗೊತ್ತಿಜ್ಜಿ. ಉಂದು ರಾಮ ದೇವೆರ್, ರಾಮದೇವ ನಿಗಲೆ ತೋಪಾಯತೆ. ಫಸ್ಟ್ ದ ರಾಮ ದೇವೆರ್, ಸೆಕೆಂಡ್ ದ ಸಮಾಧಿ, ಓಕೆ? ಸಮಾಧಿ ಅವು ದೇವಸ್ಥಾನ. ಇತ್ತೆ ನಮ ಒವು ದೇವೆರ್ ಅಕ್ಕ? ಅಕ್ಕ, ಒವು ದೇವೆರ್ ಅಕ್ಕ? ಒವು ದೇವೆರ್? ಹಾಂ, ಉಂದು ಯೇಸುದಾಸನ ತೂವರೆ. ದೇವೆರೆ ಕೈ ಮುಗಿಯರೆ ಪೊಪ್ಪ ತುಲೆ. ಯೇಸುದಾಸ ದೇವೆರೆ ನಮ್ಮ ಇತ್ತೆ ಕೈ ಮುಗಿಯರೆ ಪೋಪ. ಬೊಕ ಎಕಡೆದ ನಿಗಲೆ ವಾಯ್ಸ್ ಕೇಂದಿಜಿ. ಅವೆ ನಿಗುಲು ಒಂಚೂರು ಲೈಕ್ ಯೇಸುದಾಸ ದೇವೆರ್. ಇತ್ತೆ ಡೈರೆಕ್ಟ್ ನಾನು ಇಲ್ಲ ಪೋಪಿನಿ. ಇತ್ತೆ ಎಕಡೆ ನಿಗಲೆ ಪಂದಿತ್ತೆ ಯಾನೊಂಜಿ ಫಂಕ್ಷನ್ ಪೋಪೆಂದ್. ಅಂಚ ಯಾನ್ ಪೋತುಜಿಡ ಲಾಗ್ ಮಲ್ಪುಜಿ. ಅಂಚ ಎಂಕುಲು ಪೋಪ. ಅಂಚಾದ್ ಇತ್ತೆ ಯಾನ್ ಮಲ್ತೊಂದುಲ್ಲೆ. ಕತ್ತಲೆ ಆವೊಂದುಂಡು, ತೋಜುಜಿ ದಾಲ ಮಾತ್ರ ನಿಗಲೆಗ್. ಪನೆಕ್ ಮಲ್ಪುಗ, ಫೋನ್ ಮಲ್ಪುಗ ಉಂತ್ಲೆ ಎಣ್ಣೆ ಟಾಪುಜಿ. ಆ ತಿಕ್ವೇರ್ ಶೋಭಕ್ಕ. ಏನು? ಕುಡಂಜಿ ಬಿಡಿ ಎರ್ತಲೆ. ಕುಡೊಂಜಿ ಕುಡೊಂಜಿ. అవును, ರೆಕಾರ್ಡ್ అవును. ಗೇಮ್ಸ್ అవును ಅಂತ. ಯಾ ಪೋಪುಚಿ ಎಂಕ್ ಪೂರ. हो संभ्रम, आमचो आशीर्वाद, आमचो मोग आनी जिणयाच्या मुखल्या इरेग पावलांनी नाय पडून. आशीर्वाद सदांच ताच्या थंय आसून आनी आशिर्वादाने भरिल्लें जावन आमी ताका मागया. आमेन. ತೆಡಿ ತೆಡಿ. ನಾಚಿಗೆ. अर्थ बरेतीन मागण्या सदद वेल्ल्या व्हड्या घरांक तशेंच अर्थ बरेत रितीन नियाळ दिल्ल्या विगार बापांक, संगत दिल्ल्या सुमेस्तांक देव बरें करूं म्हणटा. मगशनो पयले पटी जेजू काळजान स्विकार केल्ले रिया व्हरतो संतोष पावता. संतोष तुजो आज वर्ण उतरां पावची नात. ಅಲ್ಲು ಉಡುಪಿ. सगळं संगात मेळून रिया करूया. सगळ्यांनी संगात रिया करूया. ತೆಟ್ಟಿದ್ದಾನೆ ಕೊಡೋದಿದ್ದಕ್ಕ ಎನ್ನಾವು. टोस्ट म्हणया पळयता. पयल्या पटी जेजूक काळजान स्विकार केल्ल्या रियाक बरें. तो दीस सत्तान उडास आसता, कित्याक म्हळ्यार हो दीस विशेष दीस. हाच हो दीस उदेला रियाक. पापा पियूस दव्यान ताणें पाप साहेबाची वोट स्विकार केल्ल्या वेळार कार्दिनाल बापान ताका सवाल केलेली, तुज्या जिणेंत वखतो दीस खंयचो म्हणून. पापा पियूस दव्यान सांगलें, हांवें म्हज्या काळजान पयले पोटी जेजूक स्विकार केल्लो दीसच म्हज्या जीवनांत एक अमूल्य दीस जावन आसा. ಮನುಷ್ಯರೆಗುಲು म्हाका ಕೋಪಗೆ इपातीन आसा పోతే ತ್ರಿಷಾ. रिया हो दीस अमूल्य दीस. फुडें पापा पियूस दव्यान Way faster. Jump करो बोला. दोनों हाथ में. Hands up in the air. Come on. Riya, come. Dance कर दे उसे, हाई कर दे उसे. दोस्तों, तालियां दे ले, घंटे तालियों समाज दे उनका. Come on. Clap, clap, clap your hands. साधु मेरा साथी. दोस्तों, तालियां से clap, high कर दे उसे. Come on. ಗಟ್ಟಿಯಾದ ತಾಳಿ ಬರೋಣ. ಬರೆ ಮಗೊಂದು. ಕಂಗ್ರ್ಯಾಚುಲೇಷನ್ಸ್. ಖಾರ ಖಾರ ಶೋಕಿತ್ತು. ಉಪ್ಪಡೆ ಎಂಕ್ ತಿನ್ನರೆ ಇಜ್ಜಿದೆ. ಮುಗೀರ್ ದಾಯಕ್ ಬೈದಿರಿ. Ah, wait. Chita, what is your favorite color? Orange. ತಾಳಿ ಒಂದ್ಸಲ, ತಾಳಿ ಒಂದ್ಸಲ. Vegetarian, vegetarian. ಒಣಸ್ ಪೂರ ಬರ್ತುಂಡು. ಅಂಚದ ನಮ ಒಣಸ್ ಮಲ್ಪ. ಪಂಡ ಚಿಕನ್ ಮಟನ್ ಪೂರ ಇತ್ತುಂಡು. ಯಾನ್ ಗೆತ್ತೊಂದಿನಿ ಚಿಕನ್ ಒಂಜಿ ಬೊಕ ದೋಸೆ ಆತೆ. ಬೊಕ ಯಾನ್ ಗೆತ್ತೊಂದಿನಿ. ಶೋಕ ಬಂದಿಲ್ಲ ತಿಂದಿದೆ. ಉಂಡು ಹೋದ ಕೊಂಡು ಹೋದ ತುಂಬ ಬತ್ತೀನಿ ಎಂಕುಲು. ಅದೇ ಕಣ್ಣು ಕುಲ್ದಿನ ಕನ್ಪ ಬನ್ನಿ. ಲೈವ್ ತೂಯಿಜಾರೆ, ಲೈವ್ ಬರುವಂತು ಇಜ್ಜ, ಲಿಂಕ್ ಇಜ್ಜ. The next day. ದೀಕ ಬೊಕ್ಕ ದೀಪ. ಗೊತ್ತ ಡೈಲಾಗ್ ಫನ್ ಫನ್. ಎನ್ನ ನನ್ನ ಒಂತ ದಿನ ಉಂದುವೆ ಹಂಗೆ ಒಂದು ಅವು ಗೋ ಸ್ಲೋ ಬಂದಿತ್ತು. ಯಾನಿಗೆ ಕೋಡೆದು ಇನ್ನು. ಸೊ ಇತ್ತೆ ಎಂಕುಲು ದಡದ ಪಂಡೆ ಕೋಡೆ ಎಂಕ್ ಫಂಕ್ಷನ್ ಪೋದಿತ್ತ. ಇನ್ನೊಂದು ತೀರ್ಥಕ ತೀರ್ಥ ರೆಸಾರ್ಟ್ ಇದೆ ಕಲಿಮಾಡು ಸ್ವಲ್ಪ ರೆಸಾರ್ಟ್ ಆಗ್ತದೆ ಐಟ್. ಸೊ ಒಂದು ವೀಡಿಯೋ ಗೊತ್ತುಚ್ಚಿ, ನೆಕ್ಸ್ಟ್ ಕುಕ್ಕಿಂಗ್ದ ವೀಡಿಯೋ. ಯಾರು ಮಸ್ತ್ ಟೈಮ್ ಅನ್ ಕುಕ್ಕಿಂಗ್ ವೀಡಿಯೋ ಮಾಡ್ತಂದ್ರೆ. ಸೊ ನೆಕ್ಸ್ಟ್ ವೀಡಿಯೋಡು ಕುಕ್ಕಿಂಗ್ದ ವೀಡಿಯೋ ಬರು ಇಜಿಂದ ನೆಟ್ಟೆ ಕಂಟಿನ್ಯೂ ಆವು, ಇಜಿಂದ ಬೇತೆ ವೀಡಿಯೋಡು ಕುಡೊಂಜಿ ವ್ಲಾಗ್ಡು ಬರು. ಸೊ ಪೋಯ್ ಅಂಗಡಿ ಪೋಯ್ ಎಂಕಲೆ ಕೊಕ್ಕ ಕಂಡ್ರೆ ಉಂಟು ಕೊಕ್ಕ.